ಇದೆ ಕಡೆದಾಂಡು ಫುಲ್ಲು ಗ್ರೀನ್ ಆತಂಡು ಎನ್ಮ ವಿಸಿಲ್ ಪಾಡ್ದನಗ ಮಸ್ತ್ ಬೇಯ್ತಿಂಗ್ ಚಾಪು ಈ ಅರ್ಧ ಕೆಜಿ ಮಟನ್ ಗ್ರೀನ್ ಮಸಾಲ ರೆಡಿ ಆತಂಡು. ಹಾಯ್, ಒಂಜಿ ಮಟನ್ದ ಒಂಜಿ ಗ್ರೀನ್ ಮಸಾಲ ಮನ್ಪೆರ ಉಂಡು. ಮಟನ್ ಒಂಜಿ ಅರ್ಧ ಕೆಜಿ ಮಟನ್ಗ್ ಗ್ರೀನ್ ಮಸಾಲ ಒಂಜಿ ಕಜಿಪು ಮಲ್ಪ. ಆ ಗ್ರೀನ್ ಮಸಾಲ ಕಜಿಪು ಎಂಚ ಮಲ್ಪುಂಡು ಪಂದ್ ನಿಕ್ಲೆಗ್ ಇನ್ನೇನು ಈ ವಿಡಿಯೋಡ್ ತೋಜಾವೆರಲ್ಲ. ಈ ಗ್ರೀನ್ ಮಸಾಲ ನಿಕ್ಲೆಗ್ ಈ ಒಂಜಿ ರೆಸಿಪಿ ನಿಕ್ಲು ಇಲ್ಲಡ್ ಎಂಚ ಮಲ್ಪೊಲಿ ಪಂದ್ ನಿಕ್ಲೆಗ್ ಈ ವಿಡಿಯೋ ನಾನು ತೋಜಾವೆರಲ್ಲ. ಈ ವಿಡಿಯೋ ನಿಕ್ಲು ಮಾತೆಲ್ಲ ತೂವೋಡು ಲಾಸ್ಟ್ ಮುಟ್ಟ ತೂಲೆ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಿದ್ದೇರು ಇನ್ನೇ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಪ್ಪಾಗ ನಮ್ಮ ಒಂಜಿ ಗ್ರೀನ್ ಮಸಾಲ ಮನ್ಪುನ ಇಂಚ ಪಂದ್ ತೂಕತೆ. ಓಕೆ, ಬಾಯ್. ಗೈಸ್ ಇದು ಮಟನ್ ಅರ್ಧ ಕೆಜಿ ಮಟನ್ಗೆ ಒಂದು ಗ್ರೀನ್ ಪೀಸ್ ಮನ್ಪೆರೆ ಒಂಜಿ 3 ಗಂಟೆ ನೀರುಳ್ಳಿ ನಮಕ್ ಒಂಜಿ ಮೂರುದು ಎಲ್ಲ ಬೇಯಿನಾಗ ಪಾಡ್ಯರೆ 3 ಗಂಟೆ ನೀರುಳ್ಳಿ ಒಂಜಿ ಮೂರುದು ದೀತ. ನೆಕ್ಸ್ಟ್ ನಂಗೆ ಒಂದೆ ಮಸಾಲ ಒಂದು ಪೂರ ಪೋಪೆರ ಮಸಾಲ ಅಂದೆ ಒಂದು ಬಡೆ ಸೊಪ್ಪು, ಒಂದು ಕೊತ್ತಂಬರಿ, ಜೀರಿಗೆ, ಬೊಕ್ಕ ಲವಂಗ, ಬೊಕ್ಕ ಏಲಕ್ಕಿ ಒಂಜಿ 4 ಬೊಕ್ಕ ಚಕ್ಕೆ ಬೊಕ್ಕ ಚಕ್ರ ಮುಕ್ಕು. ಈತ್ ಐಟಮು ನಮಕೊಂಜಿ ಅರ್ಧ ಕೆಜಿ ಈತ್ ಐಟಮು ಒಂದು ಇದು ಪೋಪೆರೆ ಒಂದು ಡ್ರೈ ಪೋತುದು ನೇನು ಕಡೆಯರ ಉಂಡು ಪೋತುದು ಕೂಡ ಐನೊಟ್ಟಿಗೆ ಕೂಡ ಒಂಜಿ ನೇನು 1 ಗಂಟೆ ನೀರುಳ್ಳಿ ಬೊಕ್ಕ ಈತ್ ಬೆಳ್ಳುಳ್ಳಿ ಬೊಕ್ಕ ಈತ್ ತಾರೈ ಈತ್ ಟೊಮೆಟೊ 1 ಗಂಟೆ ಟೊಮೆಟೊ ಉಂಡು ಇಟ್ಟು ಬೊಕ್ಕ ಈತ್ ಕಾಯಿ ಮಿಂಚಿ ಉಂಡು 2 4 7 ಕಾಯಿ ಮಿಂಚಿ ಉಂಡು ಬೊಕ್ಕ ಈತ್ ಒಂಚೂರು ಶುಂಠಿ ಆದ ಬೊಕ್ಕ ಕೊತ್ತಂಬರಿ ಸೊಪ್ಪುಲ ಮಿಂಟು ಸೊಪ್ಪುಲ ರಡ್ಲ ಉಂಡು. ನೇನು ಒಂದು ಈತ್ ಪಾಡ್ದು ಬೇತೆನೆ ಒಂಜಿ ಪೋತುದು ಕಡೆಯರ ಉಂಡು. ಕೊತ್ತಂಬರಿ ಸೊಪ್ಪುಲ ಈತ್ ಬಗೆಲ ಒಂಜಿ ಬೇತೆನೆ ಕಡೆಯರ ಉಂಡು. ಕಡೆದಾದ್ ಬೊಕ್ಕ ಪೂರೆಲ್ಲ ಮಿಕ್ಸ್ ಮನ್ಪುಂಡು. ಬೊಕ್ಕ ಬೇಯಿನಾಗ ಕೊಜಪುಳ ಪಾಡ್ಯರ ಉಂಡು. ನಾನು ಒಂಜೊಂಜಿ ತಯಾರು ಮಂತದಾದ ನಿಕ್ಲೆ ಏನು ತೋಜಾವೆ ಗೈಸ್. ಐಟಮ್ ಪೂರ ತೂಯರತ್ತೆ. ಈತ್ ಐಟಮು ಅರ್ಧ ಕೆಜಿ ಮಟನ್ಗೆ ಈತ್ ಪೂರ ಐಟಮ್ ಬೋಡಾಪುಂಡು. ನಾನು ಎಂಚ ಮಿಕ್ಸ್ ಮಂತದ್ದು ಎಂಚ ಕಡೆಪುಂಡು ನಿಕ್ಲೆ ತೋಜಾವೆ. ಮಾತ ಐಟಮ್ ಪಾಡ್ಯ ಪೋತೊಂದುಲ್ಲ ಎಗ ತೋಜನ ಐಟಮ್ ಪೂರ ಪಾಡ್ದು ಮತ್ತೆ ಪೋಪೆರುಂಡು ಪೋತುದಾದ ಪೋತಾನೆ ನಾನು ಇದೆ ಒಂದು ಪೋತುದಾಂಡು ನಾನು ನೆಕ್ಸ್ಟ್ ಪೋಪು ತೋಜಾಗುತ್ತೆ ತಾರೈ ಪಾಡ್ಯ ಬಾಕಿ ಐಟಮ್ ಪೂರ ಪಾಡ್ಯ ಯಾಕಂದ್ರೆ ತೋಜಾಗುತ್ತೆ ಅದಕ್ಕೆ ಸಣ್ಣ ಬಾಕಿ ಐಟಮ್ ಪೂರ ಇದೆ ಪೂರ ಬೇತೆನೆ ಪೋಪುನಿ ಒಟ್ಟಿಗೆ ಪೋಪೇರೆ ಒಂದು ಡ್ರೈ ಐಟಮ್ ಮತ್ತು ಅದು ಇನ್ನಿತ ಬೇತೆನೆ ಪೋಪುದು ಅವು ಚೂರು ಬೋತಾನಿಗೆ ಅವು ಬೋತಾನಾಗ ನಾನು ನೆಕ್ಕು ಕೊತ್ತಂಬರಿ ಸೊಪ್ಪುಲ ಮೆಂತ್ಯ ಸೊಪ್ಪುಲ ಪಾಡ್ಯ ನನ್ನ ಫಸ್ಟಿಗೆ ಪಾಡು ನಮ್ಮದು ಸೊಪ್ಪು ಮಸ್ತ್ ಉಂಡು ಅಪ್ಪ ನಾನು ತೋರಿಸ್ತೀನಿ ಅಂತೆ ಕೊಟ್ಟು ಪೋಪುಡು. ಗೇಸ್ ನಾನು ಒಂದು ಲಾಂಡ್ ಒಂದು ಈತ್ ಆಂಡಾರು ನಾನು ಕಡೆಯರೆ ಈತ ಆಂಡೆಯ ಉಂಡು ನಾನೇನು ಪೋತುದಾಂಡು ನಾನೇನು ಕಡೆಪು ಬೊಕ್ಕ ತೋಜಾವೆ ನೆಕ್ಲೆಗ್ ಇತ್ತೆ ಎಂಕ್ಲ ಗಡ್ಡೆಲ್ಲ ಮಿಕ್ಸ್ ಮಂತಾಂಡು ಕಡೆದಾಂಡು ಗೈಸ್ ತುಲೆ ಕಲರ್ ತುಲೆ ಗ್ರೀನ್ ಮಸಾಲ ಅದ ಕಲರ್ ತುಲೆ ಸೂಪರ್ ಆತಂಡು. ಕುಕ್ಕರ್ದು ಇದ್ದಾನು ಗೈಸ್ ಕುಕ್ಕರ್ದು ಇದು ಅವಕ್ಕೆ ತಾರದೆಣ್ಣೆ ಪಾಡಿನಂತೆ ತಾರದೆಣ್ಣೆ ಪಾಡ್ದು ಆ ತಾರದೆಣ್ಣೆ ಚೂರು ಬೆಚ್ಚಾಯಿ ಬುಕ್ಕ ಲೈಕ್ 3 ಗಂಟೆ ನೀರುಳ್ಳಿ ಮೂಡ್ದಿನತೆ ಅವೇನು ಪಾಡೋಡು ಕುಕ್ಕರ್ಗೆ ಅವೇನು ಪಾಡ್ದ ಇವಕ್ಕೆ ಇಜಿಂದ ಹಿರೇ ಪಾಡೋಡು ಇಜಿಂದ ಹಿರೇ ಪಾಡ್ದ ಬುಕ್ಕ ಚೂರು ಮಂಜಲ್ ಪಾಡ್ದ ಒಂತೆ ಅದೇ ಆತ ಮಂಜಲ್ ಪಾಡೋಡು ಚೂರು ಮಂಜಲ್ ಪಾಡೋದು ಎಲ್ಲಿಯ ಸ್ಪೂನೋಡು 2 ಸ್ಪೂನು ಮಂಜಲ್ ಅರ್ಧ ಕಿಲೋ ಮಟನದು ಇದೇವಂತೆ ಫ್ರೈ ಆಂಡು ನಾನು ಆ ಮಟನ್ ಆಯ್ತು ಪಾಡ್ದಾಂಡು ತುಲೆ ಮಟನ್ ಪಾಡ್ನದು ಮಟನ್ ಅದನ್ನು ಪಾಡ್ದು ಮಿಕ್ಸ್ ಮಾಡ್ಕೊಂಡು ಮಟನ್ ಪಾಡ್ದಾಂಡು ನಾನು ನೆಕ್ಸ್ಟ್ ಒಂಚೂರು ಕೊಜಪ್ಪು ಪಾಡೋಡು ಇದೆ
ಕಾಲು ಲೀಟ್ರ್ ಕೊಚ್ಚಪ್ಪು ನೆಕ್ಕು ಪಾಡೋಡು ಗೈಸ್. ನೆಕ್ಸ್ಟ್ ನಾನು ಇಂಕ್ಲ ನೆಕ್ಕು ಉಪ್ಪು ಪಾಡೋಡು, ರುಚಿಗೆ ತಕ್ಕ ಉಪ್ಪು ಅದರ ಇಂಕ್ಲಿತ್ತೆ ಒಂಜಿ ಚಮಚ ಟೀ ಸ್ಪೂನು ಒಂದೆರಡು ಟೀ ಸ್ಪೂನ್ ಉಪ್ಪು ಪಾಡಿಯ ಬೊಕ್ಕ ತೂದು ಬೋಡನ ಬೊಕ್ಕ ಕಜಿಪ್ ಮನ್ಪುನ ಪಾಡೋರಿ ಇಂದೆ ಮಿಕ್ಸ್ ಮಲ್ತಾಂಡು ಕೊಜಪ್ಪು ಪಾಡಿನ ಮಸ್ತ್ ಶೋಕ ಮುಚ್ಚಿದಾಂಡು ನಾನೊಂಜಿ ಎಲ್ಮ ಬಿಸಿಲಾಯ ಬೊಕ್ಕ ಒಂದು ಬೇಯ್ಪುನು ಬೊಕ್ಕ ಕರಕ್ಕ ಪಾಡದು ಕಜಿಪ್ ಮಲ್ಪುನ ವೀಡಿಯೋ ತೋಜಾಗ ಬೇಯ್ತುಂಡು ತುಲೆ ಗೈಸ್. ಎನ್ಮ ವಿಸಿಲ್ ಪಾಡ್ದನಗ ಮಸ್ತ್ ಬೇಯ್ತು ಇಂಚಾಪುಂಡು. ನಾನು ಐತೆ ಇನ್ನು ಕೂಡ ಅರೆಪು ಪೂರ ಮಸಾಲ ಪಾಡೋಡತಿ ಐಕ್ ಹೊಡ್ಸ್ಕರ ನಮ್ಮ ತವಕ್ಕೆ ಪಾಡ್ಗ ಮಟನ್ದ ನೆಕ್ ಪಾಡ್ದಾಂಡು ಕುಕ್ಕರ್ ಹಿಡ್ದು ನನ್ನ ನೆಕ್ಕಿತ್ತೆ ಗ್ರೀನ್ ಮಸಾಲ ಪಾಡ್ರೋಂಡು ಅವೇ ಗ್ರೀನ್ ಮಸಾಲ ಕಡೆಯಿನ ಗ್ರೀನ್ ಮಸಾಲ ಉಂಡತಿ ಅವು ನೆಕ್ ಪಾಡ್ದಾಂಡು ನಾನೊಂದು ಪೊರ್ಲು ಕೊದಿಯೋಡು ಎಡ್ಡೆ ಕೊದಿಪೋಡು ಮಸ್ತ್ ಎಡ್ಡೆ ಶೋ ಕೂಡ ಕೊದಿಪೋಡು ಬೊಕ್ಕ ನಿಕ್ಲಿ ಕೊದಿಪದಾಯ ಬೊಕ್ಕ ತೋಜಾವೆ ಸೋಕು ಕೊದಿಯೋಡು ಗೈಸ್. ಸೋಕು ಕೊದಿದಾಯ ಬೊಕ್ಕ ತುಲೆ ಮಟನ್ ಗ್ರೀನ್ ಮಸಾಲ ರೆಡಿ ಅಂದೆ ತುಲೆ ನಿಕ್ಲೆ ಮಸ್ತ್ ಸಿಂಪಲ್ ಆದ ಪೂರ ಪಂದ್ ಕೊಡ್ತೆ ನಿಕ್ಲೆ ಏರೆಗ್ಲ ಬ್ಯಾಚುಲರ್ ಆದಿತ್ತು ನಕ್ಲೆಗ್ಲ ಮದಿಮಾದಿತ್ರಿಗ್ಲ ಮಾತ್ರೆಗ್ಲ ನಿಕ್ಲೆ ಟ್ರೈ ಮನ್ಪೊಲಿ ಇಂಚೆನೆ ಮಸ್ತ್ ಸಿಂಪಲ್ ಆದ ನಿಕ್ಲೆ ಕರೆಕ್ಟ್ ವೀಡಿಯೋ ತೂದು ಆರಾಮ್ಸೆ ಮನ್ಪೊಲಿ ಮಸ್ತ್ ಟೇಸ್ಟಿ ಆಪುಂಡು ಇಂಚೆ ಮಲ್ತಿಂದನು ತುಲೆ ಏತು ಶೋಕ್ ರೆಡಿ ಅಂತುಲೆ ಮಟನ್ ಗ್ರೀನ್ ಮಸಾಲ. ಓಕೆ ಗೈಸ್, ಈ ಒಂಜಿ ರೆಸಿಪಿ ನಿಕ್ಲು ಮಾತೆಲ್ಲ ತೂಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಏರು ಮಾತ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅದು ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆ ಬಾಯ್ ಬಾಯ್, ಟೇಕ್ ಕೇರ್. ಸೂಪರ್ ಆಗ್ತದೆ ಮಟನ್ ಗ್ರೀನ್ ಮಸಾಲ ಇಂಚೆನೆ ನಿಕ್ಲೊಂದು ಟ್ರೈ ಮಾಡ್ಬಿಡಿ. ಇಂಚೆನೆ ಮಾಡ್ತಾರೆ ಮಸ್ತ್ ಟೇಸ್ಟ್ ಆಗ್ತದೆ ಮಸ್ತ್ ಶೋಕ ಆಗ್ತದೆ ಮನಸ್ಸು ಮಾಡ್ತಾರೆ. ಓಕೆ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅದ್ರ ಬಗ್ಗೆ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಸಪೋರ್ಟ್ ಕೊಡ್ಲಿದ್ದೇನೆ. ಓಕೆ ಟೇಕ್ ಕೇರ್, ಬಾಯ್ ಬಾಯ್.